ಪರಾಯೈ ನಮಃ. ಓಂ ನೃಪವೇಶ್ಮ ನಿತ್ಯ ವಾಸಿನ್ಯೈ ನಮಃ. ಓಂ ಆನಂದ ರೂಪಿಣ್ಯೈ ನಮಃ. ಓಂ ಸರ್ವಸ್ತ್ರೀ ನಿವಾಸಿನ್ಯೈ ನಮಃ. ಓಂ ವಿಷ್ಣುಪಾದಾತ್ಮ ನಿಷೇವಿಣ್ಯೈ ನಮಃ. ಶ್ರೀ ಮಹಾಲಕ್ಷ್ಮೀ ನಮಃ. ಅಷ್ಟೋತ್ತರ ಶತನಾಮ ಪೂಜಾಂ ಸಮರ್ಪಯಾಮಿ. ಆ ದೋರ ಗ್ರಂಥಿ ಪೂಜಾಖ್ಯಂ ಕರ್ಮ ಕರಿಷ್ಯೆ. ವಿಶೇಷವಾದ ಆ ದೋರ ಗ್ರಂಥಿ ಪಂಡ ನಮ್ಮ ಕೈ ಕಟ್ಟುನಂಚಿನ ದಾರ ಐದು 12 ಎಳೆ ಪುಂಡು ದ್ವಾದಶ ಗ್ರಂಥಿ 12 ಎಳೆನೆ ಸುತ್ತದು ಒಂಜಿ ನೂಲು ಮಂತ್ರೆ. ಅಪಗ ಐಟ್ ಒಂಜೊಂಜಿ ಆ ಗ್ರಂಥಿ ಇಲ್ಲ ಒಂಜೊಂಜಿ ದೇವರುಲ್ಲೆರ್ ಅಕ್ಲೆನ ಆ ಗ್ರಂಥಿ ನಮ್ಮ ಆವಾಹನೆ ಮನ್ಪೆರುಂಡು. ಓಂ ರಮಾಯೈ ನಮಃ. ಪ್ರಥಮ ಗ್ರಂಥಿಂ ಪೂಜಯಾಮಿ. ಓಂ ಸರ್ವಮಂಗಲಾಯೈ ನಮಃ. ದ್ವಿತೀಯ ಗ್ರಂಥಿಂ ಪೂಜಯಾಮಿ. ಓಂ ಕಮಲವಾಸಿನ್ಯೈ ನಮಃ. ತೃತೀಯ ಗ್ರಂಥಿಂ ಪೂಜಯಾಮಿ. ಓಂ ಮನ್ಮಥ ಜನನ್ಯೈ ನಮಃ. ಚತುರ್ಥ ಗ್ರಂಥಿಂ ಪೂಜಯಾಮಿ. ಓಂ ವಿಷ್ಣುವಲ್ಲಭಾಯೈ ನಮಃ. ಪಂಚಮ ಗ್ರಂಥಿಂ ಪೂಜಯಾಮಿ. ಓಂ ಕ್ಷೀರಾಬ್ಧಿ ಕನ್ಯಾಯೈ ನಮಃ. ಷಷ್ಠ ಗ್ರಂಥಿಂ ಪೂಜಯಾಮಿ. ಓಂ ಲೋಕಮಾತ್ರೈ ನಮಃ. ಸಪ್ತಮ ಗ್ರಂಥಿಂ ಪೂಜಯಾಮಿ. ಓಂ ಭಾಗವ್ಯೈ ನಮಃ. ಅಷ್ಟಮ ಗ್ರಂಥಿಂ ಪೂಜಯಾಮಿ. ಓಂ ಪದ್ಮಹಸ್ತಾಯೈ ನಮಃ. ನವಮ ಗ್ರಂಥಿಂ ಪೂಜಯಾಮಿ. ಓಂ ಪುಷ್ಟ್ಯೈ ನಮಃ. ದಶಮ ಗ್ರಂಥಿಂ ಪೂಜಯಾಮಿ. ಓಂ ತುಷ್ಟ್ಯೈ ನಮಃ. ಓಂ ಏಕಾದಶ ಗ್ರಂಥಿಂ ಪೂಜಯಾಮಿ. ಶ್ರೀ ವರಲಕ್ಷ್ಮೀ ನಾರಾಯಣಾಯ ನಮಃ. ದ್ವಾದಶ ಗ್ರಂಥಿಂ ಪೂಜಯಾಮಿ. ಓಂ ಧೂಪಮಾಘ್ರಾಪಯಾಮಿ. ಧೂಪಂ ದಾಸ್ಯಮ್ಯಹಂ ದೇವಿ ನಾನಾ ಗಂಧ ಸಮನ್ವಿತಂ. ಪ್ರಸೀದ ವರದೆ ದೇವಿ ಸುಪ್ರೀತಾ ವರದ ಭವ ವರದಾ ಭವ. ಶ್ರೀ ಲಕ್ಷ್ಮೀನಾರಾಯಣ ಶ್ರೀ ವರಲಕ್ಷ್ಮೀನಾರಾಯಣ ನಮಃ. ಧೂಪಮಾಘ್ರಾಪಯಾಮಿ. ಉಂಡತ ಓಂ ಕರ್ಪೂರವರ್ತಿ ಸಂಯುಕ್ತಂ ಗೋಘೃತೇನ ಸಮನ್ವಿತಂ ದೀಪಂ ದಾಸ್ಯಾಮ್ಯಹಂ ತುಭ್ಯಂ ಲೋಕಮಾತ್ರೇ ನಮೋ ನಮಃ. ಶ್ರೀವಲಕ್ಷ್ಮೀನಾರಾಯಣ ನಮಃ. ದೀಪಂ ದರ್ಶಯಾಮಿ. ನೈವೇದ್ಯಾರ್ಥೇ ದೇವಿ ಸರ್ವದಾ ವಿಷ್ಣುವಲ್ಲಭೆ ಗುಡಮುಗ್ಧಾದಿ ಸಂಯುಕ್ತಂ ಪೂರ್ಣಗರ್ಭಂ ಮನೋಹರಂ ಮೋದಕಾಪೂಪ ಸಂಯುಕ್ತಂ ಪದ್ಯಾಜಂ ಮಧುಪಾಯಸಂ. ಶ್ರೀವಲಕ್ಷ್ಮೀನಾರಾಯಣ ನಮಃ. ನಾನಾವಿಧ ಮಹಾನೈವೇದ್ಯಂ ಸಮರ್ಪಯಾಮಿ. ಓಂ ಅಪವಿತ್ರ ಪವಿತ್ರೋ ವಾ ಸರ್ವಾವಸ್ಥಾಂಗದೋ ಸ್ಮರೇ ಸ್ಮರದೇಕಾಕ್ಷವಾಕ್ಯಾಭ್ಯಂತರಶಿವ ಪೂರ್ವ ಸಹ ಋತಂತಾ ಸತ್ಯ ವಿಂಚ್ಯಾಮಿಂತಚರತಿ ಭೂತೇಷು ಮಯಂ ಸರ್ವಮುಖಃ ತ್ವಮ್ಯಜ್ಞಂತಮಸ್ಕಾರ್ತುರ ಸ್ವಾಹ. ಓಂ ಪ್ರಾಣಾಯ ಸ್ವಾಹ, ಜ್ಞಾನಾಯ ಸ್ವಾಹ, ಮನಾಯ ಸೌದನಾಯ ಸಮಾನಾಯ ಶ್ರೀದೇವ್ಯೋ ಸ್ವಾಹ. ಶ್ರೀವಲಕ್ಷ್ಮೀನಾರಾಯಣಾಯ ನಮಃ. ನೈವೇದ್ಯಾರ್ಥೆ ಪಂಚಕಜಯ ಮಹಾನೈವೇದ್ಯಂ ನಿವೇದಯಾಮಿ. ಮಧ್ಯೆ ಪಾನೀಯಂ ಸಮರ್ಪಯಾಮಿ. ಉತ್ತರಾಪೃತಮರ್ಪಯಾಮಿ. ಅಮೃತೋಪದರ ಸ್ವಾಹ. ನೈವೇದ್ಯಂ ವಿಸರ್ಜಯಾಮಿ. ಪರಿವಾರ ದೇವತಾಯೈ ನಮಃ. ಓಂ ಪಾನೀಯಂ ಪಾವನಂ ಶ್ರೇಷ್ಠಂ ಗಂಗಾದಿ ಸರದುದ್ಭವಂ ಹಸ್ತ ಪ್ರಕ್ಷಾಳನಂ ದೇವಿ ಗ್ರಹಣ ಉಪಶೋಧನಂ. ಶ್ರೀವಲಕ್ಷ್ಮೀನಾರಾಯಣ ನಮಃ. ಹಸ್ತ ಪ್ರಕ್ಷಾಳನಂ ಸಮರ್ಪಯಾಮಿ. ಭೂತಿಫಲಸಮಾಯುಕ್ತಂ ನಾಗವಲ್ಯದಲಿವೃತಂ ಕರ್ಪೂರ್ಣಶುನಯುಕ್ತಂ ತಾಂಬೂಲಂ ಪ್ರತಿವೃಷದ. ಶ್ರೀವಲಕ್ಷ್ಮೀನಾರಾಯಣ ನಮಃ. ಪ್ರಮುಖತಾಂಬೂಲಂ ಸಮರ್ಪಯಾಮಿ. ಹಿರಣ್ಯಗರ್ಭ ಗರ್ಭಸ್ಥಂ ಹೇಮಬೀಜಂ ವಿಭಾವಸೋಃ ಅನಂತ ಪುಣ್ಯಫಲದಂ ಅತಃ ಶಾಂತಿಂ ಪ್ರೇಚ್ಛ ಮೇ. ಶ್ರೀವಲಕ್ಷ್ಮೀನಾರಾಯಣ ನಮಃ. ಓಂ ಸುವರ್ಣಪುಷ್ಪಂ ಸಮರ್ಪಯಾಮಿ. ಅಥ ಮಂಗಲಾರಾಧನಾಖ್ಯಂ ಕರ್ಮ ಕರಿಷ್ಯೆ. ಸಮರ್ಪಯಾಮಿ. ಅವಳು ವಿಶೇಷವಾದ ನಮ್ಮ ಆ ವರಲಕ್ಷ್ಮೀ ದೇವಿನೇ ಕಲಶ ಮಧ್ಯೋಡು ಆವಾಹನೆ ಮಂತೊಂದು ಪೂಜೆ ಮಾತ ಮಂತ. ನಮ್ಮ ಪೂಜೆ ನಮ್ಮ ಮಾತು ತಿಳಿದ್ಲಕ್ನೆ ಬೇರೆ ಬೇರೆ ರೀತಿ ನಮ್ಮ ಪೂಜೆ ಮನ್ಪಗೆ ಸ್ವಸ್ತಿಕ ಒಂಜಿ ನಮ್ಮ ತುಳು ಭಾಷೆ ಉಂಡ ಸುತ್ಯ ಮನ್ಪನ್ನ ಆ ಸ್ವಸ್ತಿಕ ದೀದಲ ಪೂಜೆ ಮನ್ಪ. ನನ್ನ ವಿಗ್ರಹ ಪೊರ್ಲು ಪೊರ್ಲುದ ವಿಗ್ರಹಗಳೇನು ದೀದಲ ದೇವರೇನು ಪೂಜೆ ಮನ್ಪಗೆ. ಅಂಚನೆ ವಿಶೇಷವಾದ ಆ ಫಲಕ ಫಟ ದೀದಲ ಪೂಜೆ ಮನ್ಪ. ಐತೊಟ್ಟುಗು ವಿಶೇಷವಾದ ಕಲಶ ದೀದು ಪೂಜೆ ಮನ್ಪ ಮಾತಲ ಪೂಜೆ ಮನ್ಪುಣನೇ ವಿಷಯ ದೇವರಿನ ಆಟ ಆ ಕಲಶ ಮಂತಿದ್ದು ಪೂಜೆ ಮಂತ್ರಂಡ ಬಹಳ ವಿಶೇಷ ಅಂತ ಅಂತೀರ. ಕಾದಪ್ಪ ನಮ್ಮ ಮಂಟಪ ಪೂರ್ಣ ಕುಂಭ ಕಲಶ ಪಂಡ ಅರ್ಥ ನಮಗೆ ಸಾಮಾನ್ಯವಾದ ತಿಳಿಯೋದು ನಿಂಚಿನ ಚೊಮ್ಮುದಿಲೀಕ ನೀರು ತಿಕೊಳ್ಳೆ ಅವು ಪೂರ್ಣ ಕುಂಭ ಅಂತ ನಮ್ಮ ಸಾಮಾನ್ಯವಾದ ನಮ್ಮ ತಿಳಿಯೋದ. ಅಂಡ ಪೂರ್ಣ ಕುಂಭ ಬ್ರಹ್ಮ ಕಲಶ ಅಂದ್ರೆ ನಮ್ಮ ಪಂಪದ ಒಂಜಿ ದೇವಸ್ಥಾನ ಮನ್ಪಡೆ, ಒಂಜಿ ಭೂತಸ್ಥಾನ ಮನ್ಪಡೆ, ಒಂಜಿ ಮಣಿಮಂಚವ ಮನ್ಪಡೆ, ಅವರು ತನ್ನಾತಿಗೆ ಶಕ್ತಿ ಬರ ಸಾಧ್ಯ ಐತಿ. ಅವಾಗ ಐಕದಾದ ಮನ್ಪ ನಮ್ಮ ಆ ಬ್ರಹ್ಮ ಕಲಶಾಭಿಷೇಕ ಅವಳು ಮನ್ಪ ಪೂರ್ಣ ಕುಂಭ ಬ್ರಹ್ಮ ಕಲಶಾಭಿಷೇಕ ಅಂದ್ರೆ ಪೂರ್ಣ ಕುಂಭ ಪಂಡ ದಾದಪ್ಪ ದಾದ ಪಂಡ ನಮ್ಮ ಅರಿಮಾತ ಪಾಡುವ ಆ ಅರಿಬನ್ನ ದೇವರನ್ನ ಪಾದ ಅಂತ ಪಂಡ್ಪೀರು. ಆಯ್ತು ಕೊಡದೆ ನಮ್ಮ ಅರಿಮಾತ ಬೂರ್ನವಳು ನಮ್ಮ ಅರಿನ ಮಾತು ದೊಂಕೆರ ಬಲ್ಲಿ ಪಂಡು ನಮ್ಮ ನಮ್ಮ ದುಂಬುದಪ್ಪು ನಂಗೆ ಸುಲಭಕ್ಕೆ ತೆರಿಯರ ಬೋಡಾದ ಅವು ನಮ್ಮ ಉಂಪುಣ ವಸ್ತು ಅಂಚಾನ ಇರ್ತಾವರ ಇನ್ ಮತ್ತು ತೆರಿಪಿರ ಬಲ್ಲಿ ಇದೆ. ಆಣ ನಿಜವಾದ ಅರ್ಥ ಪಂಡ ಅವು ದೇವರನ್ನ ಪಾದ ಅಂದ ಲೆಕ್ಕಾಗೆ ಅರಿ ಪಂಪಣ ಧಾನ್ಯ ಪಂಪಣ ದೇವರನ್ನ ಪಾದ. ಅಂಚೆನೆ ಚೊಂಬು ಒಂದು ಪಂಪಣ ದೇವರನ್ನ ದೇಹ ಅಂತ ಪಂಪಿರೆ. ಐಕೆ ನಮ್ಮ ಕಲಶ ಉದೀನಾಗ ನಮಗೆ ಕಾಲವು ಸರಿಯಾದ ಸ್ಟೀಲ್ದ ತಡ ಎಲಿಮಿಂದ ಮಾತ್ರ ದೀಪ ನಿಜವಾದ ಒಂಜ ತಾಮ್ರದ ಇಜ್ಜಡ ಕಂಚಿದ ಇಜ್ಜಡ ಬೊಳ್ಳಿದ ಅತಡ ಬಂಗಾರದ ಇಂಚಿನ ಪಾತ್ರ ದೇವರಿಗೆ ಅವು ಆ ಪಾತ್ರ ಪಂಡ ದೇವರನ್ನ ದೇಹ ಅಂತ ಪಂಪಿರೆ. ನನ್ನ ಐತವಲ ಶುದ್ಧವಾಯಿನ ನೀರು ಮೈ ಕೊಡು ಪಂಪಿರೆ. ಐತ ಪಂಪಿರೆ ವಿಶೇಷವಾದ ಪಂಚ ಪಲ್ಲವಗಳು ಪಂಡ ಐದು ಮರತ ಕೆತ್ತಗಳಿಂದ ಮಾತ ಪಾಡ್ದು ಕಷಾಯ ಮಂಚದ ಐಕೋಲಾಯ್ ಪಾಡ್ದು ಪಂಪಿರು. ಅವು ದೇವರನ್ನ ರಕ್ತಕ್ಕೆ ಸಮಾನ ಅಂತ ಪಂಪಿರು. ತಿರ ಐತೋಲಾಯ್ ನಾಲೆ ಸೆಲ್ ದರ್ಬೆ ಪಾಡುವ ದರ್ಬೆ ಅಂತ ಪಂಡ ದೇವರನ್ನ ನರನಾಡಿಯಿಂದ ಲೆಕ್ಕಾಗೆ. ಐದು ಬೊಕ್ಕ ಕುಕ್ಕದ ಕೊಡಿ, ಪೆಲತ ಕೊಡಿ, ಅಂಚೆನೆ ಅಶ್ವತ್ಥ ಕೊಡಿ, ಐದು ಬೊಕ್ಕ ಗೋಳಿದ ಕೊಡಿ, ಅಂಚೆನೆ ಅರ್ತಿದ ಕೊಡಿ, ಆ ಬೊಕ್ಕ ಸಿದ್ಧಿಗೋಳಿದ ಕೊಡಿ ನಿರ್ಮಾತ ನಮ್ಮ ದೀಪ ಹೌದಾದ ಪಂಡ ಪಂಚ ಪಲ್ಲವಗಳು ಅವು ದೇವರನ್ನ ಬಾಹುಗಳು ಪಂಪೀರು ಕೈ ಮಾತ ಅಂದು. ನನ್ನ ಐತಿ ಬಿದ್ದು ತಾರಾಯಿ ದೀಪ ತಾರಾಯಿ ಪಂಡ ದೇವರನ್ನ ಮೋನೆ ಅಂದ ಲೆಕ್ಕಗೆ. ಐದು ಬೊಕ್ಕ ವಿಶೇಷವಾದ ಕಲಶಕ ವಸ್ತ್ರ ದೀಪ ದೇವರ ವಸ್ತ್ರ ಸುತ್ತೊಂದಿರು. ಆ ಐತ ಮಿಕ್ಕಿದ್ದು ಪುನಃ ಒಂದು ನಾಳೆ ಸೆಲ್ದ ಕೂರ್ಚ ಅಂದ ದೀಪ ನಾಳೆ ಸೆಲ್ ದರ್ಭ ದೀಪ ಹೌದಾದ ಪಂಡ ದೇವರನ್ನ ಶಿರಸ್ ಪಂಡದೆ ಪಂಡ ದೇವರನ್ನ ಪೂರ್ಣ ರೂಪನ ನಮ್ಮ ಮಂತ್ರ ಅಭಿಮಂತ್ರಣ ಮಂತೊಂದು ಕಲಶನ ಪ್ರತಿಷ್ಠೆ ಮಂತದ ಪೂಜೆ ಮಂತುಂಡ ಐಟಿ ವಿಶೇಷವಾದ ಶಕ್ತಿ ಉಂಡು. ಐನು ಕೊಡದು ದೇವರಿಗ ದೈವಗಳಿಗ ಅಭಿಷೇಕ ಮಂತುಂಡ ಅವಳು ವಿಶೇಷವಾದ ಶಕ್ತಿ ಬರ್ನಿಗೆ. ಅಂಚೆನವರ ನಮಲೈನಿ ಆ ದೇವಿನ ವರಲಕ್ಷ್ಮಿ ದೇವಿನ ನಮ್ಮ ಕಲಶ ಮಧ್ಯೋಡು ಆವಾಹನೆ ಮಂತೊಂದು ಪೂಜೆ ಮಾತ ಮಂತ ನಮ್ಮ ವರಲಕ್ಷ್ಮಿ ಪೂಜೆ ಅನ್ಕಂಡ ನಮ್ಮ ವರಲಕ್ಷ್ಮಿ ಅಂದ್ಕೊಂಡ ನಂಗೆ ವರ ಕೊರ್ಪಣ ಪಂದು ಸಾಮಾನ್ಯವಾದ ತೆರೆಯೊಂದ್ರಿ. ನಿಜವಾದ ಪಂಡ ಸಮುದ್ರ ಮಥನ ಕಾಲುಡು ಆ ಸಮುದ್ರ ಮಥನ ಮಂದರ ಸುರು ಒಂಜಿ ಜ್ಯೇಷ್ಠ ಲಕ್ಷ್ಮಿ ಪಂದು ಆ ಸಮುದ್ರದ ನಿತ್ತು ಬತ್ತಳಿಗೆ ಅದು ಒಂಜಿ ಕ್ರೂರಿಯವಾನ ಬಹಳ ಕ್ರೂರಿ ರೂಪಲಾತ ಕುಡಲಜ್ಜಾಣಿಗೆ. ಆಂಡ ರಾಕ್ಷಸರಿಗೆ ಮಾತ್ರ ಬಹಳ ಸಂತೋಷ ಎಂಕ ಒಂಜಿ ಕುಡಿಗೆ ಸಿಕ್ಕಿರತ್ತ ಪಂಡ್ದು ಅಪ್ಪಲ್ ದಾನ ಮಂತಿರು ಆ ಲಕ್ಷ್ಮಿನ ಆ ಜ್ಯೇಷ್ಠ ಲಕ್ಷ್ಮಿನ ಕೊಡೋದು ಹಲಿ ಪುರುಷಾಗ ಮಧ್ಯಮಂತ ಕುಡಿಯಕ್ಕೆ ಆಯ್ತು. ಪಾಪ ಒಂದೇ ಪುಟ್ಟಾನಗ ಆ ನಮ್ಮ ಲಕ್ಷ್ಮಿಯೇ ಪ್ರತ್ಯಕ್ಷ ಆದ ಬರ್ತಾಳೆ. ಅಪ್ಪಗ ಆಳು ಬಂದಗನೇ ಮಾಲ ಕೈಟ್ ಪತ್ತೊಂದು ಬೈದಳಿಗೆ ಕಂಕ್ ಬೋಡ ಅಪ್ಪನ ವರ ವರ ಪಂಡ ಇಂಚಿನ they ನಮ್ಮ ನಮ್ಮ ಮದ್ಮೆಡು ವರ ವಧು ಪಂಪ ಮದ್ಮ ಏನ್ ಪಂಪ ಆಂಡ ವರ ಪಂಪನ ಮೂಲ ಅರ್ಥ ದೇವಿರು ಎನ್ನ ದೇವರು ಒಲ್ಲೇರು ಪಣದು ಇಂಚ ತೂವತ್ತು ಪರ್ಪಲ್ಗೆ ರಕ್ಕಸೆನಕ್ಲೆ ಮಾಲೆ ಪಾಡ್ವೇರ ಅದು ಮತ್ತೆ ಆಸೆ ಕೂಡ ನಿಂತೀರಿ ಆ ಮಲ್ಲ ಮಲ್ಲ ಜನಕುಲು ಮಾತೈತೀರಿ. ಆಂಡ ಸೀದಾ ಒಂಜಿ ಸುತ್ತು ಬರ್ಪಳಿಗೆ ಆ ಪರ್ವತದ ನಡುಟು ಆ ಮಹಾವಿಷ್ಣು ದೇವರು ವರ ದೇವರು ಮಹಾವಿಷ್ಣು ದೇವರು ಉಂಟೊಂದಿತ್ತೀರಿಗೆ ಆಲಿಗೆ ಮಾಲೆ ಪಾಡಿಯರಿಗೆ ಆ ಆನೆ ಆ ಸಂತೋಷಕ್ಕೂ ಬೋಡಾದು ಆನಿಂದ ದಿನ ತಾನಿ ವರ ಮಹಾಲಕ್ಷ್ಮಿ ವೃತ ಪಣದು ನಮ್ಮ ದೇವಿನೇ ಆ ಪೂಜೆ ಮನ್ಪುಣಿ. ನಮ್ಮ ಮಾತ ತೆರೆಯೋದು ಇಂಚ ಮಂಡ ವರಲಕ್ಷ್ಮಿ ಪೂಜೆ ಅಂದ್ಪಂಡ ಖಾಲಿ ಪೊಂಜನಕ್ಲೆಗ್ ಮಾತ್ರ ಸಂಬಂಧಪಟ್ಟನ ತಪ್ಪು. ನಮ್ಮ ವರಲಕ್ಷ್ಮಿ ಪೂಜೆ ವರ ಪಂಡ ದೇವರು ಆ ವಿಷ್ಣು ಸಹಿತವಾದ ಲಕ್ಷ್ಮೀನು ನಮ್ಮ ಪೂಜೆ ಮಂತುಂಡ ವಿಶೇಷವಾದ ದೇವರು ನಂಗೆ ಅನುಗ್ರಹ ಮಂಪೇರೆ ವಿಶೇಷವಾದ ವರನು ಲಕ್ಷ್ಮೀ ದೇವಿ ಕೊಡ್ತಿರ್ತಾರೆ ನಂಗೆ. ಅಂಚೆನದವರ ನಮ್ಮ ಪೂಜೆ ಮನ್ಪುನಗ ವರಲಕ್ಷ್ಮೀ ನಾರಾಯಣ ದೇವರಿಂದೇ ಪೂಜೆ ಮನ್ಪುಡು. ಐಟ್ಲ ನಮ್ಮ ಪೂಜೆ ಕುಲ್ನಾಗ ದಂಪತಿ ಸಹಿತವಾದೇ ಕುಲ್ಲುಡು ಕೊಡ್ತೀವಿ. ನಮ್ಮ ಮಾತ್ರ ತೆರೆಯುವಂತ ಖಾಲಿ ಪುಂಜನಕ್ಲಿಗೆ ಮಾತ್ರ ಖಾಲಿ ಪುಂಜನಕ್ಲಿಗೆ ಮಾತ್ರ ನಂಗೆ ಮಾತ್ರೆಗಳಿತ್ತನ ಪೂಜೆ ಅಂಚಿನ ಪೂಜೆನೆ ವಿಶೇಷವಾದ ನಂಗೆ ಮಾತ್ರ ತೆರೆದುಂಡು. ನೇಮಿಷಾರಣ್ಯ ಪಂಡು ನೇಮಿಷಾರಣ್ಯ ಪಂಡ ವರ ಶಿವನಿಕ್ನಗಳು ಮಾತ್ರ ಪೋದು ಪಂಡರಿಗೆ ಎರಡ ಬ್ರಹ್ಮದೇವರ ಎಂಕ್ಲೆ ಒಂಜಿ ತಪಸ್ ಮನ್ಪೆರೆ ಒಂಜಿ ಜಾಗೆ ಬೋಡು ಪಂಡು. ಅಪಗ ಆರ್ ದಾನ ಮಂತೀರು ಆ ಕುಲ್ಲೊಂದಿತ್ನಲ್ಪ ಒಂಜಿ ಚಕ್ರ ಇತ್ತನಿಗೆ ಐಕ್ ನೇಮಿ ಇಂದು ಪಂಡ್ಪಿ. ಚಕ್ರಕ್ಕೆ ಸಂಸ್ಕೃತ ನೇಮಿ ಇಂದು. ಈ ಚಕ್ರನ ನೂಕುದು ಬುಡ್ದು ಇಂದು ಓಲ್ಬೋದು ಉಂತುಡು ಆ ಜಾಗ ನಿಕ್ಲಗ್ ತಪಸ್ಸು ಮನ್ಪೆರೆ ಯೋಗ್ಯವಾದ ಜಾಗ ಪಡೆದು ನೂಕುದು ಬಿಡ್ಪೇರಿಗೆ ಆ ಉತ್ತರ ಭಾರತದ ಬೋದು ಬೂರುಂಡು ಆ ಜಾಗೆನ ನಿಮಿಷಾರಣ್ಯ ಪಡೆದು ನಾಮಕರಣ ಮಂತೀರು. ಐತ ವಿಶೇಷ ಪಂಡ ಅವಳು ಬೇತ ಮಾತ ಕ್ರೂರ ಪ್ರಾಣಿಗಳು ಮಾತ್ರ ಉಂಡು, ಸಿಂಹನ ಆನನ ಪಿಲಿಯ ಇಂಚಿಂಚಿನ ಪ್ರಾಣಿಗಳು ಮಾತ್ರ ಉಂಡು. ಆಂಡ ವಾ ಪ್ರಾಣಿಗಳಿಗೆಲ್ಲ ಉಗ್ರತ್ವ ಇಜ್ಜಿಗೆ ಮಾತ ಪ್ರಾಣಿಗಳ ಒಟ್ಟಿಗೆ ಜೀವನಕ್ಕೆ ತಂದು ಆತ ಸೌಮ್ಯವಾದ ಜಾಗೆ. ಅವಳು ಆ ನೇಮಿ ಪಂಡ ಒಂಜಿ ಫಲಲ ಇತ್ತನಿಗೆ ಆ ಫಲ ತಿಂದದು ದೇವರನಕ್ಲು ಈ ಋಷಿ ಮುನಿಕ್ನಕ್ಲು ಅವಳು ಜೀವನ ಸಾಗಿಸೊಂದಿದ್ದೀರು. ಅಕ್ಲ ಮುಖ್ಯ ಉದ್ದೇಶ ಇಂಜಿನ ಕಾಂಡೆರ್ದು ಮಧ್ಯಾಹ್ನ ಮುಟ ದೇವರನ ಪೂಜೆ ಪುನಸ್ಕಾರ ಜಪ ತಪಾದಿಗಳ ಮಾತ ಮನ್ಪುಣಿ. ಮಧ್ಯಾಹ್ನ ಬೊಕ್ಕ ಚರ್ಚೆ ಚರ್ಚೆ ಏನರಿ ನಮ್ಮ ಇನ್ನೇರ ಋಷಿ ಮುನಿ ಚರ್ಚೆ ಚರ್ಚೆ ನನ್ನ ದುಂಬುಗು ಕಲಿಗಾಲ ಬರೋದುಂಡು. ಆ ಕಲಿಗಾಲಡು ಜನಕುಲ್ ಮಾತ ಬಹಳ ಕಷ್ಟಗೊಳಗಾತಿರು, ಸಾದಿ ತತ್ತದ ನಡತೊಂದಿಪ್ಪಿರು. ಅಪಗ ಅಕ್ಲೇನೊಂಜಿ ಸಾದಿ ಕೊಣಪುನ ಅಕ್ಲೆ ಬತ್ನ ಕಷ್ಟಗಳಿಗೆ ಮಾತ ಪರಿಹಾರ ಮನ್ಪುನ ದಾದಾಂಡ ಒಂಜಿ ಯೋಗ್ಯವಾನ ಒಂಜಿ ಸಾದಿ ಉಂಡ ಪಣದು ಚರ್ಚೆ ಮಂತೊಂದಿತ್ತಿರ್ಗೆ. ಅಕ್ಲೆ ಯಾಪಲ್ಲ ಅವೇ ಚರ್ಚೆ ಒಂಜೊಂಜಿ ವಿಷಯ ನಮೈತೆ ಪಂಪ ಎಂಚಿನ ವೃತ ಪೂಜೆಗಳು ಮಾತ ಉಂಡು ಅವು ಪೂರ ಆ ನೇಮಿಷಾರಣ್ಯಡೆ ಉಂಡಾದ ಆ ಶವನಿ ಮಕ್ಕಳು ಶವನಿಕಾದ ಋಷಿಗಳೇ ನಂಕ ಮಂತನ ಅಂದುಗೆ ವೃತಗಳು. ಅಂಚನೆ ಈ ವರಲಕ್ಷ್ಮಿ ವೃತನ್ನ ಆ ಶನಿಕ ಋಷಿಗಳು ಚರ್ಚೆ ಮಂತೊಂದಿಪ್ಪನಾಗ ಅಡೆಗೆ ವ್ಯಾಸ ಮಹರ್ಷಿನ ಶಿಷ್ಯ ಚಿತ್ತಿ ಸೂತ ಪುರಾಣ ಪುರಾಣಿಕರು ಬರ್ಪಣಾಯರಾಯರು. ಆ ಆರು ಬರ್ನ ಬರ್ನೆ ತೂದೇ ಮುಕ್ಳಿಗೆ ಬಹಳ ಸಂತೋಷ ಅಂಡ್ ನಮ್ಮ ಒಂಜಿ ಎಲ್ಲಿಯ ವಿಷಯ ಚರ್ಚೆ ಮಂತೊಂದಿಪ್ಪನಾಗ ಐತ ಬಗ್ಗೆ ಎಡ್ಡೆ ತೆರಿನಾರು ಬತ್ತಂಡ ನಂಗೆ ಏತು ಸಂತೋಷವು. ಅಂಚನೆ ಮುಕ್ಳಿಗೆಲ್ಲ ಬಹಳ ಸಂತೋಷ ಅಂಡ್ ಬತ್ತಿ ಕೂಡಲೇ ಉದ್ದಂಡಾರಿಗೆ ನಮಸ್ಕಾರ ಮನ್ಪಿರಿಗೆ. ಅಪಗ ನಮ್ಕ್ ನಮ್ಮ ಇಲ್ಲ ನಮ್ಮ ಜೋಕ್ಲಿಗೆ ಮಾತ ಹಿರಿಯರು ಬಂದಾಗ ನಮಸ್ಕಾರ ಮನ್ಪ್ಲೆ ಪಣ್ಣಗ ಒಂದೇ ನಾಚಿಗೆ ಆಗ್ತದೆ. ಆ ನಮಸ್ಕಾರವು ಏತ ಪ್ರಭಾವ ಉಂಡು ಪಂಡ ನಮ್ಮ ಭಕ್ತ ಮಾರ್ಕಂಡೇಯನ ಮಾತ ಕತೆ ಕೇಳ್ದ ಅಸ ಹಾಗೆ 16 ವರ್ಷ ಆಯುಷ್ ಇಪ್ಪುಣೆ ಮಾತ ನಮ್ಮ ಕೇಂದ ಜಾಯ ಬಂಡ ಅದು ಎಂಚ ಇಟ್ಲ ವಿಶೇಷమైన ಒಂಜಿ ಕತೆ ಉಂಡೈತೆ. ಆ ದುಂಬು ಈ ಇಲ್ಲಡಿಗೆ ಮಾತ್ರ ಒಂಜಿ ಜಗಲಿ ಇಂದು ಉಂಟದ ಇತ್ತೆ ನಮ್ಮ ಸಿಟ್ ಔಟ್ ಉಂಟು ಅವು ದಾಯಗಿ ದುಂಬುದಕುಲು ಈ ಕಾಶಿಗೆ ಒಂದು ಯಾತ್ರೆ ಮನ್ಪುನಗ ಅಕ್ಲೆ ಬಚ್ಚೆಲ್ ಯಾರ ಪೆರೆ ಬೋಡದು ಆ ಜಗಲಿ ಮನ್ಸದ್ನಿ. ಆ ಜಗಲಿಡ್ ನಮ ಕುಲ್ಲುಂಡ ಅಕ್ಲು ಪೋದ್ ಬಂದಾಗ ಆ ಪಡೆ ಒಂದು ಬತ್ತನ ಇಂಚಿನ ಪುಣ್ಯ ಉಂಡು ಅವು ಮಾತ್ರ ನಂತ ತಿಕ್ಕುಂಡಿಗೆ ಐಕ ಆ ಜಗಲಿ ಪನ್ಪುಣ ಇತ್ತುಂಡು. ಅಂಚನೆ ಈ ಸಪ್ತ ಋಷಿಗಳು ಮಾತ ಅವೇ ಸಾದಿಡ್ ಯಾತ್ರೆ ಮನ್ಪೆರೆ ಪೋತೇರಿಗೆ ಬದರಿ ಹೋದು ಬಂದಾಗ ಈ ಮಾರ್ಕಂಡೇಯ ತನ್ನ ಅಮ್ಮೆರೆಗೆ ಪೂಜೆಗೆ ಬೋಡ ಮಂಚಿನ ಪುಷ್ಪ ತುಳಸಿನ ಮಾತ ಕೊಯ್ಯರ ಪೋತೆ. ಆತನ ಅಂಕುಲು ಆ ಸಾದಿಡೆ ಬರ್ಪಣಕ್ಲಾಯರು ಮುಕ್ಲೇಗ ಚೂರು ನಡ್ತು ನಡ್ತು ಸುಸ್ತಾತಂಡಪ್ಪ ನಾನೇ ಬಂದು ಆ ಭಕ್ತ ಮಾರ್ಕಂಡೇಯನ ಇಲ್ಲದ ಜಗಲಿಡ್ಬೋದು ಒಂದಿಪ್ಪರಿಗೆ ಆತ್ಮೋತ್ತನಗ ಮಗೆ ಈ ಪುಷ್ಪ ತುಳಸಿ ಪೂಜೆಗೆ ಮಾರ್ಕಂಡೇಯ ಪುಷ್ಪ ತುಳಸಿ ಮಾತ ಪತೊಂದು ಬತ್ತೆ ಬನ್ನಾಗ నేను ಋಷಿ ಮುನಿಗಳ ತೂಯಿ ಕೂಡಲೇ ಬೇಕು ಬಹಳ ಸಂತೋಷ ಆಂಡ್ ದಯ ಅಮ್ಮ ಅಮ್ಮೇರು ಪಂಡು ಕೊಡ್ನಂಚಿನ ಎಡ್ಡೆ ಎಡ್ಡೆಪ್ಪು ಐದವರ ಬೇ ನಮಸ್ಕಾರ ಮಂತಿಗೆ ಮಾತೆಲ್ಲ ಆಯುಷ್ಮಾನ್ ಭವ ಪೂರ್ಣ ಆಯುಷ್ಯ ಪಡೆದಿಕ್ಕೆ ಪೂರ್ಣ ಆಯುಷ್ಯ ಪಡೆ ಪಡೆದು ಪೂರ್ಣ ಆಯುಷ್ ಪಂಡ ಆ ಕಾಲಡು ಏತೋ ವರ್ಷ ನಿಕ್ ಪೂರ್ಣ ಆಯುಷ್ಯ ಪಡೆ ನಿಜವಾದ ಹಾಗೆ ದೇವರು ಕೊಟ್ಟನ ಆಯುಷ್ಯ ಐತೆ 16 ವರ್ಷ ಮಾತೆಲ್ಲ ಕೊನೆ ಕಾನಗ ಆ ಋಷಿಗೆ ಬಂಪಿರಿಗೆ ನಮ್ಮ ಮಾತೆಲ್ಲ ಹಾಗೆ ಪೂರ್ಣ ಆಯುಷ್ಯ ಪಡೆದು ಪಡೆದು ಆಶೀರ್ವಾದ ಬಂತೀನಿ. ಆಂಡ ಆಯ್ ಭಕ್ತ ಮಾರ್ಕಂಡಿಗೆ ಹಾಗೆ ನಿಜವಾದ ಆಯುಷ್ಯನೇ 14 ವರ್ಷ ನಿತ್ಯ ನಮ್ಮ ಪಾತೆರ ನಮ್ಮ ಆ ಅನುಗ್ರಹ ಒಂದು ಆಶೀರ್ವಚನ ತಪ್ಪ ಯಾರ ಸಾಧ್ಯತೆ ಉಂಡ ಪಂದ್ ಚಿಂತನೆ ಬಂದಾಗ ಹೌದಾಲಜಿ ಆ ದೇವರೇ ನಂಕ ಆಶೀರ್ವಚನ ಕೊಟ್ಟು ಅಂಚಿನ ಬುದ್ಧಿನ ಕೊರ್ನಿ ಅಂಚನದವರ ఆయన ಆಯುಷ್ಯ ಅಭಿವೃದ್ಧಿ ಆಪುಡು ಪಣದು ಆ ಕಾಲೋಡಿ ಬಂತಿಗೆ. ನಮ್ಮ ಪ್ರಾಯದ ಮಲ್ಲಕ್ಲಿಗೆ ನಮ್ಮ ನಮಸ್ಕಾರ ಬಂದಿಟ್ಟು ತಪ್ಪೈತಿ. ಎಲ್ಲಿ ಅಕ್ಲಿಗೆ ನಮಸ್ಕಾರ ಮಾಡ್ತಾರೆ ನಮ್ಮ ಪ್ರಾಯದ ಎಲ್ಲಿ ಅಕ್ಲಿಗೆ ತತ್ಸದ್ರ ನಮಸ್ಕಾರ ಬರ್ತಾರೆ ಬಲ್ಲಿ ನಮಸ್ಕಾರ ಮಂತ್ರ. ಅಂಚನೆ ಈ ಸೂತ ಪುರಾಣಕ್ಕೆ ಶವನಿಕಾದ ಋಷಿಗಳು ಮಾತ ಸೂತ ಪುರಾಣಕ್ಕೆ ತೂಯಿಕುಳೆ ಬಹಳ ಸಂತೋಷ ಅಂದೆ ಮಾತೆಲ್ಲ ಉದ್ದಂಡ ನಮಸ್ಕಾರ ಮಂದಿರೆ ಆತ್ ಕೊಡ್ತಾನ ಕೇಂದ್ರ ಅಂದೆಯ ದಾದ ವಿಷಯ ನೀವು ಚರ್ಚೆ ಮಂತೊಂದುಲ್ಲಾರೆ ಇಂಚಿನ ಅಂದ ಅಪ್ಪ ಗಣಪಿರಿಗೆ ಶನಿಕಾದ ಋಷಿಗಳು ಬಹಳ ಸಂತೋಷ ಅಂಡ್ ಗುರುಕುಳೆ ಎಂಕ್ಲೆ ಇನಿ ಒಂಜಿ ಎಲ್ಲಿ ವಿಷಯ ಇದ್ದಾವ ಬಹಳ ಚರ್ಚೆ ಉಂಡಾಂಡು ಅಂಡ ನನ್ನ ಕಲಿಗಾಲ ಬರುದುಂಡು ಆ ಜನಕುಲ್ನ ಕಷ್ಟ ಪರಿಹಾರ ಮಂತ್ರೆ ದಾದಾಂಡ ಒಂಜಿ ಸಾದಿಂದ ಅಂತ ಕೇಳಗ ಅಪದ ವಿಶೇಷವಾದ ಪಂಪರಿಗೆ the ಒಂಜಿ ವರಮಹಾಲಕ್ಷ್ಮಿ ಪಂಡ ವೃತ ಉಂಡು ಆ ಪೂಜೆನೆ ನಾವು ಮಂತ್ರಾಡಿಗೆ ಆ ಜನಕುಲ್ನ ಸಮಸ್ತ ಕಷ್ಟಗಳೇನು ಮಾತ್ರ ಪರಿಹಾರ ಮಂತದೆ ದೇವರಿಗೆ ಅಕ್ಲಿ ಬೋಡಿತ್ ನಂಚಿನ ವರನ ಅನುಗ್ರಹಿಪಿರು ಎಂದು ಪಣ್ಣಗ ಅಂದ ಒಂದು ವನ ಅನುಗ್ರಹಿಪಿ ಪಂಡದು ಆ ದೇವರನ್ನ ಮಹಾತ್ಮೆ ಪಂಡ್ರೆ ಶುರು ಮಂತ್ರಿಗೆ. ವಿಶೇಷವಾಗಿ ಆ ರುದ್ರ ದೇವರು ಆ ಕೈಲಾಸ ಪರ್ವತುಂಟು ತಪಸ್ಸಿನ ಆಚರಣೆ ಮಂತೊಂದುಲ್ಲೇರು. ನಮ್ಮ ಎಣ್ಯರು ನಮ್ಮ ದೇವರೇನು ತಪಸ್ಸು ಮಾಡ್ತೀನಿ, ದೇವರೇರೇನು ತಪಸ್ಸು ಮಾಡ್ತೀನಿ. ಆ ರುದ್ರದೇವ ವಿಷ್ಣು ದೇವರನ್ನ ಮಲ್ಲ ಪರಮ ಭಕ್ತಿ ಪಂಡ ರುದ್ರದೇವರಿಗೆ, ಆ ರುದ್ರದೇವರ ತಪಸ್ಸು ಮಂತೊಂದುಲ್ಲಿರು. ಆ ಪೊರ್ತುಗು ఆయన ಬುಡಿಜಿ ಚಿತ್ತಿ ಆ ಪಾರ್ವತಿ ಲಕ್ಕನ್ ಗೋಪಳಿಗೆ they ಆ ಒಂಜಿ ಎಂಕಿ ಸಾಧನ ಒಂಜಿ ಮನಸ್ಸಿಡ ಒಂಜಿ ಸಂತೋಷ ಬೈದಿದೆ. ಆ ನಮ್ಮ ಆ ಜನಕುಳ್ನ ಕಷ್ಟನ ಪರಿಹಾರ ಅಂತಾರೆ ಹೆಚ್ಚಿನ ಸಾಧ್ಯ ಉಂಡು ಬಣ್ಣದ ಕೇಳಾಗ ಅಪಗ ರುದ್ರದೇವ ಬಣ್ಣ they ಒಂಜಿ ವಿಶೇಷವಾಯಿನ ಪರಮಾತ್ಮನ ಒಂಜಿ ಕತೆ ಉಂಡು. ದಾದಾನ್ ಪಂಡ ಒಂಜಿ ಕೌಂಡಿನ್ಯ ಪಣ್ಣ ಪಟ್ಟಣಡು ಅವು ಬಹಳ ಶ್ರೀಮಂತ ದೇಶ ಅಂತ ನೋಡಿ. They ಪಂಡ ಇಡೀ ಇಲ್ಲೇ ಬಂಗಾರದ ಇಲ್ಲಿಗೆ ಕಂಡಿ ಬಾಕಲು ಕಂಬ ಪೂರ ಬಂಗಾರದನೇ ಇಲ್ಲು. ಅಂಚಿನ ಇನ್ಯಾಂಡ ಕಾಂಡೆ ಪುಲ್ಯಾನ ಇಲ್ಲೇ ಬಂದು ಅಂಚಿನ ಇಲ್ಲಡು ಆತ ಶ್ರೀಮಂತವಾದ ದೇಶ ಕೌಂಡಿನ್ಯ ಪಣ್ಣ ದೇಶ. ಅವಳು ಒಂಜಿ ಬಡ ಬ್ರಾಹ್ಮಣ ಇತ್ತು. ಶ್ರೀಮಂತವಾಯನ ದೇಶ ಅವಳು ಒಂಜಿ ಬಡ ಬ್ರಾಹ್ಮಣ ಇತ್ತೆ. ದಾಯಿ ಅವಳು ಯಾಕೆ ಶ್ರೀಮಂತವರೇ? ಪೂರ್ವ ಜನ್ಮದ ಸುಕೃತ ಫಲ. ನಮ್ಮ ಪೂರ್ವ ಜನ್ಮಡು ಪಡೆಯೊಂದು ಬತ್ತನೆ ತೀರ್ಸಾದೆ ತೀರೋಡು ಆತ್ಮಾತ ಶ್ರೀಮಂತರಿತ್ತಂಡ ಆಯ ಒಂಜಿ ಬಡತನಡೇ ಇತ್ತೆ. ಐಕೆ ಬಡ ನಮ್ಮ ಪುಟ್ಟೊಂದು ಬಂದಾಗನೆ ನಮ್ಮ ರಡ್ಡು ಕೈಟ್ ರಡ್ಡು ಗಂಟೆ ಇಪ್ಪುಂಡು, ಪಾಪದ ಗಂಟಿಲ್ಲ ಪುಣ್ಯದ ಗಂಟಿಲ್ಲ. ಪಾಪದ ಗಂಟೆ ಬಂಡ ಇಂಚಿನ ದುಂಬುಡುದ ದುಂಬದ ಜನ್ಮ ನಮ್ಮ ಇಂಚಿನ ಮಾತ ಹಾಳು ಮಂತ ಐದು ಮಾತ ಮಲ್ಲ ಗಂಟೆ ಕಟ್ಟಿದ್ರೆ ಕೊರ್ಪೀರು. ದುಂಬದ ಜನ್ಮ ಇಂಚಿನ ಮಾತ ಎಡ್ಡೆ ಎಡ್ಡೆ ಮಂತದ ಐನು ಮಲ್ಲ ಗಂಟೆ ಮಂತ ನಮ್ಮ ಕೈಟ್ ಕೊರ್ಪೀರು. ಐನು ನಮ್ಮ ಈ ಜನ್ಮಡು ಬಂದಾಗ ಐನು ತೀರ್ಸಾದೇ ತೀರೋಡಿಗೆ. ಅಂಚನೆ ಈ ಪ್ರಾಣದ ದಾದನ ದುಂಬದ ಜನ್ಮದ ಕರ್ಮ ಬಲರ್ದಾವರ ಅದಕ್ಕೆ ಆ ಕಷ್ಟ ಬರ್ತದಂಡು ಆ ಬಡತನಡು ಇತ್ತೇರು. ಅಂಚ ಬಣ್ಣದ ಅದು ದುಃಖ ಪಡದು ಇತ್ತೇರು. ಇಜ್ಜಾಂಡಿಗೆ ದೇವರನ್ನ ಪೂಜೆ ಪುನಸ್ಕಾರ ಮಂತೊಂದಿದ್ದೀರಿ. ಐಕ್ ಸರಿಯಾದ ಆರಿಗೆ ಯೋಗ್ಯವಾದ ಚಾರುಮತಿ ಬ್ರಹ್ಮಣ ಬಿಡದಿತ್ತಳಿಗೆ ಆಳ್ಳಂಚನೆ ಎನ್ನ ಕಣ್ಣನಿಗೆ ದಾಲ ದುಡ್ಡಿಜ್ಜಿ ಬಣ್ಣ ಹೀನ ಹೀನಯವಾದ ತೂಪನೆ ಅತಡ ಎಂಗ್ಲಿಗೆ ದಾಲಜ್ಜಿ ಪಂಡ ದುಃಖ ಪಡ್ನ ಅಮಾತ ದಾಲಜ್ಜಿ ಇತ್ನೆಟ್ಟು ಸಂತೋಷ ಪಡೋದಿತ್ತಳಿಗೆ. ತನ್ನ ಕಣ್ಣನಿನ ಸೇವೆಯನ್ನು ಮಾತ್ರ ಮಂತೊಂದಿತ್ತಾಳು. ದಯೆ ನಮ್ಮ ಪಣ್ಣ ತಪ್ಪಾಗಿ ಗೊತ್ತಜ್ಜಿ ಆಂಡ ಆ ಪೊಂಜನಕುಲು ಯಾಪಲ್ಲ ತನ್ನ ಕಂಡನಿ ನಾರಾಯಣ ದೇವರು ಪಂಡದು ಎಣ್ಣದು ಅಕಲ್ನ ಸೇವೆ ಮನ್ಪುಡಿಗೆ. ಅಪ್ಪ ಕಂಚನ ಪೊಂಜನಕ್ಲಿ ದಾಲಜ್ಜ ಪೊಂಜನಕ್ಲಿ ಎಲ್ಲ ಅಂಚನಿಗೆ ಆ ದೇವರು ಪೊಂಜನಕ್ಲಿನ ನಮ್ಮ ಆಳು ದೇವಿ ಪಂಡದು ಆ ರೀತಿ ಆಳೆ ನಮ್ಮ ಸೂಡು ಪಣ್ಪೇರು. ಆ ಕೊಂಜ ಅನ್ಯೋನ್ಯ ರೀತಿ ಆಳೆ ಇಪ್ಪೊಡು ಪಂಡ್ದು ವಿಶೇಷವಾದ ಪಣ್ಪೇರು. ಐಕೆ ಪಂತೇರು ಇಂಚಿನ ಪಂಡ ಒಂಜಿ ಕೊಡಂಜಿ ಯತ್ರ ನಾರ್ಯಂತು ಪೂಜಂತೆ ರಮಂತೆ ತತ್ರ ದೇವತಾಃ ಯತ್ರೇತಾಸ್ತು ಪೂಜಂತೆ ಸರ್ವತತ್ರ ಫಲಕ್ರಿಯಾಃ. ಓಲು ಪೊಣ್ಣು ಜೋಕುಳೇನು ಗೌರವ ಏರು ಪೊಂಜನಕ್ಲೇನು ಗೌರವನು ತೂವೊಂದಿಪ್ಪೇರ ಅವನು ದೇವರಿಪ್ಪೇರಿಗೆ. ಓಲು ಪೊಂಜನಕ್ಲೇನು ಗೌರವಡು ತೂಪೇರ ಅವನು ದೇವರಿಪ್ಪೇರಿಗೆ. ಓಲ ಪೊಣ್ಣನಕ್ಲೇನು ಪೊಂಜೋನಕ್ಲೇನು ಕೀಳಾದ ತೂಪೇರ ಅವನು ಯಾ ಕಾರ್ಯಲ ನಡಪಂದಿಗೆ. ಇಲ್ಲಿ ಏರು ಪರಮಾತ್ಮೆ ಬಣ್ಣ ಪಾತ್ಯರ ಶ್ರೀಕೃಷ್ಣ ಪರಮಾತ್ಮೆ ಬಣ್ಣ ಪಾತ್ಯರ ಅಂಚೆನಿರ್ತಾವರ ನಮ್ಮ ಆ ಪೊಂಜನಕ್ಲೆಗಳ ಗೌರವ ಕೊಡು, ಪೊಂಜನಕ್ಲು ಆಂಜನಕ್ಲೆಗಳ ಗೌರವ ಕೊಡು. ಅಲ್ಲಿ ಲಕ್ಷ್ಮೀಂದ್ರ ಅಕ್ಲೆ ನಮ್ಮ ಚಿಂತನೆ ಮಾಡ್ಬಿಡು, ಅಕ್ಲು ನಾರಾಯಣಿ ಪಣದ ನಮ್ಮ ಚಿಂತನೆ ಮಾಡು. ಈ ರೀತಿ ಒಂದೊಂದು ಪೋಂಡ ನಂಗೆ ಎಂಚಿನ ಕಷ್ಟ ಬರಿಯರ ಆಯ್ಲಡೆ ಕಷ್ಟ ಬರಿಯರಲ್ಲ ಸಾಧ್ಯ ಸಾಧ್ಯ ಜೀ ಪಣ್ಪೇರು. ಅಂಚೆ ಹೇಳ್ತಾವರ ಆ ವರ ಮಹಾಲಕ್ಷ್ಮಿ ಅದು ಪಾರ್ವತಿ ಚಾರುಮತಿ ಬಹಳ ಸಂತೋಷಡು ತನ್ನ ಜೀವನ ಸಾಗಿಸೊಂದಿದ್ದೀರಿ. ಮಾತ್ರೆಗಳ ಜೋಕ್ಲೆ ಮಾತ ಒಣಸು ಪಾಡ್ದು ಇಲ್ಲಿ ಮಾತ ಶುದ್ಧ ಮಂತೊಂದು ಪಾತ್ರೆಗಳ ಮಾತ ಜಗದು ಪಾಡ್ದು ನನ್ನ ಕೊನೇಕ ಮಾತೆಗಳ ಜೆಚ್ಚದಾಪ್ನೆ ಆಳು ಜಪ್ಪುಣ ಪದ್ಧತಿ. ಅಂಚನೆ ಆಳು ಜಪ್ಪೆರ ಪೋಯಳು ಜಿಂಜ ಕೆಲಸ ಮಂದಿ ಕೂಡೆ ನೆದ್ರೆ ಬತ್ತಂಡು. ನೆದ್ರೆ ಬಂದಾಗ ಅಲ್ಲಿ ಒಂಜಿ ಕನಸು ಬರುಣಿಗೆ ದಾದಾ ಕುರುಡು ಅಲಂಕಾರ ಮಂತೊಂದು ಆ ಹಣೆಟ್ ತಿಲಕ ಪಾಡೊಂದು ಕುಂಕುಮ ತಿಲಕ ಪಂಡ ಸ್ಟಿಕ್ಕರ್ ಅತ್ತೆ ಕುಂಕುಮ ಪಾಡೊಂದು ಕೈ ನಿಲಿಕೆ ಕಾಜಿದಿ ಒಂದು ತರ ನಿಲಿಕೆ ಪೂದಿ ಒಂದು ಬಚ್ಚದ ಆನ ಮೋನೆನೇ ತೂಪಳಿಗೆ ಬಳಿ ವರನೇ ಇಚ್ಛೆ ದಾದಪ್ಪ ಸಂಗತಿ ಇಂಚಿನ ಅಂದು ಆತನಗ ಪಣ್ಪರಿಗೆ ಯಾನ್ ವರಮಹಾಲಕ್ಷ್ಮಿ ಬೈದೆ ಆ ದಾ ನಿಕ್ಕೆ ನಿನ್ನ ನಿನ್ನ ಕಷ್ಟನ ಮಾತ್ರ ಯಾನ್ ಪರಿಹಾರ ಮನ್ಪೆ. ಆ ವಿಶೇಷವಾದ ಎನ್ನ ಪೂಜೆಯನ್ನು ಮಂತೊಂಡ ನಿಕಲ ಸಮಸ್ತ ಆ ಭೂಮಿ ಭೂಲೋಕದ ಜನಕುಲ ಕಷ್ಟನ ಪರಿಹಾರ ಮನ್ಪೆ ಪಣದು ಆ ವರಲ ಮಹಾಲಕ್ಷ್ಮಿ ಆ ಚಾರುಮತಿಡ ವಿಶೇಷವಾದ ಕನಸಿನ ಬತ್ತ ಮನ್ಪಳಿಗೆ. ಆತ ಮಾತ್ರತ್ ಏನನ್ನು ಪೂಜೆ ಯಾವ ಆಕಾರಡು ಮನ್ಪೊಡು ಒಂದು ಪಂಡ ವಿಶೇಷವಾದ ಆ ಶ್ರಾವಣ ಮಾಸದ ಎರಡನೇ ಶುಕ್ರವಾರ ಅಥವಾ ಶ್ರಾವಣ ಮಾಸದ ಪುಣ್ಯಮದ ದುಬ್ಬದ ಶುಕ್ರವಾರ ಏನನ್ನು ಕ್ರಮವತ್ತಾದ ಪೂಜೆ ಮಂತಂಡ ಆ ಕರಡು ನಿಕ್ಲೆಗ್ ಬೋಡಾಪ್ ಮಂಚಿನ ವಿಶೇಷ ಅನುಗ್ರಹ ಮನ್ಪೆ ಬಣದು ಪಣ್ಪಳಿಗೆ. ಆತ ಕೊಡ್ತಾನಕ ಬೆಳಗ್ಗೆ ಎಚ್ಚರಿಕೆ ಆದ್ಕೊಂಡು ಕೂಡ್ಲೆ ಮಾತೆರ್ನ ಲೆಪ್ ಲೆಪ್ಪಡ ಪಣ್ಪಳಿಗೆ ದಯ ಎಂಕ್ ಕೋಟೆ ರಾತ್ರಿಡ್ ಕನಸು ಗುರುಡು ಆ ವರಮಹಾಲಕ್ಷ್ಮೀ ದೇವಿ ಬತ್ತದ ಎಂಕ್ ಕನಸು ಬತ್ತದ ಎನ್ನ ಪೂಜೆ ಮಂತ್ಲೆ ಪಂಡಲು ಇಂಚೆಂಚ ಅಲಂಕಾರ ಇತ್ತುಂಡು. ಅಪಗ ನಂಗೆ ಇನಿಗ್ ಕುಂಕುಮ ಪಾಡ್ನಿ ಪಂಡ ಮಾತ್ರೆಲ ಒಂಜಿ ಬೇಸರದ ಸಂಗತಿ ಅತ. ದುಂಬದ ಕಾರಡು ಮಾತೆರ್ಲ ಆಂಜನಕ್ಲು ಪೊಂಜನಕ್ಲು ಮಾತೆರ್ಲ ಪಾರುಡಿಗೆ ದಾಯಪ್ಪ ಕುಂಕುಮದ ವಿಶೇಷ ಇಂಚಿನ ಒಂಜಿ ನಮ್ಮ ಮಾತ ಪಣ್ಪತ್ ಮಾತೆರ್ನಲ ಬಾಯಿಡಿಕ್ಕು ಹಣೆ ಬರಹ ಹಣೆ ಬರಹ. ಏರು ಬರೆತು ನೀವು ಬ್ರಹ್ಮದೇವರು ಅವರ ನಂಗೆ ಗೊತ್ತುಂಡು. ಅಪಗ ಆರು ಬರೆನಂಚಿನ ಆ ಎಡ್ಡೆಪ್ಪು ಆ ಐನು ನಮ್ಮ ಐಕ್ ಗೌರವ ಕೊರ್ರೆ ಬೋಡಾದಿ ಅವರು ನಮ್ಮ ಕುಂಕುಮ ದಿಯೋಡು. ಬೊಕ್ಕೊಂಜಿ ವಿಶೇಷ ಇಂಚಿನ ಮಂದೇರು ಪಂಡ ಮೂಜಿ ನಾಡಿ ಉಂಡಿಗೆ ಇಡ ನಾಡಿಲ ಬೊಕ್ಕ ಪಿಂಗಳ ನಾಡಿ, ಸುಸುಪ್ನ ನಾಡಿ. ಸುಸುಪ್ನ ನಾಡಿ ಪಂಡ ಮೂಲು ನೆಟೆರ್ದಿ ಇಂಚ, ನೆಟೆರ್ದಿ ಇಂಚ ಮೂಲು ಸುಸುಪ್ನ ನಾಡಿ. ಈ ಜಾಗೆ ನಂಗೆ ಬಹಳ ವಿಶೇಷ ಪನ್ಪೆರ್. ಐಕೆ ಈ ಈ ಮೂಲಕ ನಮ್ಮ ಪ್ರಾಣ ಕೊಂಡ ಡೈರೆಕ್ಟ್ ದೇವನ ಕೈತಡೆಗೆ ಆತ ವಿಶೇಷ. ಅಂಚಿನ ಜಾಗೆಗೆ ನಮ್ಮ ಗೌರವ ಕೊರ್ರೆ ಬೋಡಾದ್ ಆ ಜಾಗೆಗೆ ನಮ್ಮ ಕುಂಕುಮನ ಪಾಡೊಡಿಗೆ ಸ್ಟಿಕ್ಕರ್ ಪಾಡನೆ ಕುಂಕುಮ. ಐತ ನಮ್ಮ ಇತ್ಯದ ಕಾಲದ ಕೊಂಜನಕ್ಲೆ ಮಾತ ಬಾರಿ ಬೇಸರ. ಕುಂಕುಮ ಪಾಡ್ ಮಂಡನೆ ಬೇಜಾರು. ಇಡೆ ಪೋದಿತ್ತೆ ಇಡೆ ಬಿಟ್ಟು ಏನೇ ಮಟ್ಟ ಎತ್ತುದು ಇದೇ ಮಂಡ ಚೂರು ತೋಜಿನತ ಐಕೆ ಇಡೆಗೆ ದಾದ. ನಮ್ಮ ಹಿಂದೂ ಧರ್ಮದ ಒಂಜಿ ಸಂಕೇತ ಅವು, ಶುಭ ಸಂಕೇತ ಅದು. ಐಕ್ಲ ತುಲೆ ಒಂಜಿ ಸ್ಥಾನ ಸ್ನಾನ ಮಂಡ ಒಂಜಿ ಕಲಶ ಸ್ನಾನ ಮನ್ಕೊಂಡ್ಲ ಮುತ್ತೈದೆಳು ಅತ್ತಡ ನಮ್ಮ ಆಂಜನ ಕುಂಕುಮ ಪಾಡುಡಿಗೆ ಆಯ್ತು. ತಪೋಯಜ್ಞ ಒಂಜಿ ವೃತ ಮನ್ಪುನಗಲಂಚಿನೆ ದೇವರನ್ನ ಆ ಕುಂಕುಮ ಪ್ರಸಾದ ನೀಡೆ ಪಾಡುಡಿಗೆ ವೃತೋ ಯಜ್ಞ. ಯಜ್ಞ ಬಣ್ಣ ಹೋಮ ಹೋಮಾದಿಗಳು ಮನ್ಪುನಗಲ ಐತ ಕುಲ್ಲ ಕೈತಲ್ ಕುಲ್ಲುನಗಲಮ ಕುಂಕುಮ ಪಾಡೊಂದು ಕುಲ್ಲೊಡಿಗೆ ದೇವ ಪಿತೃ ಪಿತೃಕರ್ಮಣಿ ದೇವರನ್ನ ಇಂಚಿನ ಪೂಜೆ ಪುನಸ್ಕಾರ ಮನ್ಪುನಗಲ ಆ ಕುಂಕುಮ ಬಾಡ್ಡೆ ಕುಲ್ಲೋಡು ಪನ್ಪಿರು. ಬೊಕ್ಕೊಂಜಿದಾದ ಮಂತೆಂಡ ಪಿತೃಕರ್ಮಣಿ ಪಂಡ ತನ್ನ ತಂದೆ ಒಂದು ಹಿರಿಯರ್ನಕ್ಲ ಮಾತ ಕೆಲಸ ಮನ್ಪುನಗ ನಮ್ಮ ಕುಂಕುಮ ಪಾಡ್ರಿಜ್ಜಿ. ಆಂಡ ಕೊನೆ ಕಾಲಡ್ ಅಕ್ಕಲ್ನ ಅನುಗ್ರಹ ತಿಕ್ಕೆರ ಮಂತ್ರಾಕ್ಷರ ಪಾಡುವೇರು ನಿಕ್ಕಲ್ ಮಾತ ಪ್ರಾರ್ಥನೆ ಮಾಡ್ಬಿಡ್ಲು. ಆ ಕಾಲಡು ಪಾ ಕಾಲಗನಗ ನಂಗೆ ಹಣೆ ಕುಂಕುಮ ಉಡುಗೆ ಇದು ಈತಿ ಇಜ್ಜಡ ತತ್ಸರಂ ನಿಷ್ಫಲಂ ಯಾಂತಿ ಲಲಾಟೆ ತಿಲಕಮ್ಮಿನ. ಈತಿ ಇಜ್ಜಿಂದಾಟ ನಮ್ಮ ಎಂಚಿನ ಪೂಜೆ ಪುನಸ್ಕಾರ ಮಂತ್ರಗಳ ಪ್ರಯೋಜನ ಇಜ್ಜಿ. ಅಂಚೆನದವರ ನಮ್ಮ ಕುಂಕುಮ ವಿಶೇಷ ಪಾಡೊಂದು ಆ ದೇವರನ್ನ ಸೇವೆ ಮನ್ಪುಡು. ಅಂಚೆನದವರ ಆ ವರಮಹಾಲಕ್ಷ್ಮಿಲ ಕುಂಕುಮ ಪಾಡೊಂದು ಕೈಟ್ ಮಾತ ಬಳದಿ ಒಂದು ಪೂ ಪಾಡೊಂದು ಬತ್ತದ ಎಂಕು ಪಂಡದೆ ನಮ್ಮ ಆ ದೇವರನ್ನ ಪೂಜೆ ಮಂತ್ರಂಡ ನಮ್ಮ ಸಮಸ್ತ ಕಷ್ಟ ಪರಿಹಾರ ಮನ್ಪೇರು ಪಂಡಗ ಬಹಳ ಬಹಳ ಸಂತೋಷ ಅಂಡ್ ಮಳೆಗ ಬಹಳ ಸಂತೋಷ ಅಂಡೆ ದಾನಿ ಮಂಟ್ಪಳೆ. ಆ ಆನಿಗೆ ಆ ನನ್ನ ಯಾಪ ನಮ್ಮ ಶ್ರಾವಣ ಮಾಸ ಬರ್ಕೊಂಡು ಕಾತುಕೊಳ್ಳುದು. ಆ ಶ್ರಾವಣ ಮಾಸದಾನಿ ಮಾತೆಲ್ಲ ಒಟ್ಟು ಸೇರೊಂದು ಬಹಳ ಸಂತೋಷಡು ಆ ದೇವರನ್ನು ಪೂಜೆ ಮಂತಿರ್ಗೆ ಲಕ್ಷ್ಮೀ ಸಹಿತವಾದ ಆ ಒಂದು ನಾರಾಯಣ ಸಹಿತವಾದ ಆ ವರಲಕ್ಷ್ಮೀ ದೇವಿನ ಪೂಜೆ ಮಂತಿರ್ಗೆ. ಆ ಪೂಜೆ ಮಂದಿರದವರ ಆ ದೇವಿಗೆ ಸಂತುಷ್ಟವಾದ ಆಕಳಿಗೆ ಏರ್ ಮಾತ ಆ ಪೂಜೆ ಮಂತಿರ ಏರ್ ಮಾತ ಪೂಜೆ ಭಾಗವಹಿಸ್ಯಾರ ಆಕಲ್ನ ಇಷ್ಟಾರ್ಥ ಅನುಭವಿಸಿದೆ ಬಿತ್ತಿಗೆ ಆಕಳಿಗೆ ಆರೋಗ್ಯ ಕರುಣಿಸ ಪಣತೆ ವಿಶೇಷವಾದ ಆ ದೇವರನ್ನು ಪೂಜೆದು ಆ ಸಾರಾಂಶನ ನಂಗೆ ತಿಳಿಪೋದು ಕೊಡ್ತೀರ. ಅಂಚಿನ ಕಥಾ ಶ್ರವಣನ ಆ ಮಹಾದೇವಿನ ಸನ್ನಿಧಾನಕ್ಕೂ ಅರ್ಪಣೆ ಮಾಡ್ತೀವಿ. ಸ್ವಾಮಿ ದೇವರ ಕಾಯೇನ ವಾಚಾ ಮನಸೇಂದ್ರಿಯೈರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತೆ ಸ್ವಭಾವಾತ್ ಕರೋಮಿ ಯತ್ ಸಕಲಂ ತಸ್ಮೈ ನಾರಾಯಣಾಯ ಸಮರ್ಪಯಾಮಿ. ಓಂ ಮತ ಮಂಗಲ ಓಂ. ಜಗದ್ರೋ ರಾಜ ಆವಿಶಾಮಯಂ ಗ್ರಂಥೆ ರಾಜ ವರುಣೋ ಧ್ರುವಂ ದೇವೋ ಬೃಹಸ್ಪತಿಃ ಧ್ರುವಂತ ಇಂದ್ರಶ್ಚ ಏವಂ ಸಂಭ್ರಷ್ಣಂ ಭುವನಾಂತ್ಯನ್ಯ ವಿಶ್ವತಚಕ್ಷುತ ವಿಶ್ವತೋ ಅಮುಖ ವಿಶ್ವತೋ ಅಬಾಹೃತ ವಿಶ್ವತಸ್ಪಾದ್ ಸಂಬಾಹುಭ್ಯಾಂ ವಾ ಭೂಮಿ ಜರೇನ್ ದೇವೇಕಾಃ ರಾಜಾಧಿರಾಜಾಯ ಪ್ರಸಖ್ಯ ಸಾಹಿನೇ ನಮೋ ವಯಂ ವೈ ಶ್ರವಣಾಯ ಕುರ್ಮಹೆ ತಮೇ ಕಾಮಾಂ ಕಾಮ ಕಾಮಾಯ ಮಹ್ಯಂ ಕಾಮೇಶ್ವರೋ ವೈ ಶ್ರವಣೋ ದದಾತು ಕುಬೇರಾಯ ವೈ ಶ್ರವಣಾಯ ಮಹಾರಾಜಾಯ ನಮಃ. ಓಂ ಪರ್ಯಾಪ್ತ್ಯಾನಂತರಾಯ ಸರ್ವಸ್ತೋಮೋತಿರಾತ್ರ ಉತ್ತಮಃ ಭವತಿ ಸರ್ವಸ್ಯಾಪ್ತೆ ಸರ್ವಸ್ಯ ಸಿದ್ಧಿ ಸರ್ವಮೇವ ತೇನಾಪ್ನೋ ಸರ್ವಂ ಜಯತಿ. ಸ್ವಸ್ತಿ ಪ್ರಜಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಸ್ವಮಹೀಷಾಃ. ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು. ಅಪುತ್ರಃ ಪುತ್ರಿಣಃ ಸಂತು, ಪುತ್ರಿಣಃ ಸಂತು ಪೌತ್ರಿಣಃ, ಅಧನಾತ್ ಸದನಾತ್ ಸಂತು, ಜೀವಂತು ಶರದಾಂ ಶತಂ. ಓಂ ಸಂದ್ರಷ್ಟಂ ಧನಾಮುಭಯಂ ಸಮಾಕೃತಮಸ್ಮಭ್ಯಂ ದತ್ತಾ ವರುಣಸ್ಯ ಮನ್ಯೋಃ ಧ್ಯಂ ದದಾ ಅನಾಕೃತಾ ಯೇಷು ತತ್ರ ಪರಾಜಿತಾಸೋ ಅಪನಿಲಯಂತಾಂ. ಓಂ घृतभक्तिसमायुक्ता दीपेन च सुपूजितः नीराञ्जनेन सन्तुष्टो भवत्येव जगत्पतिः. श्रीवरलक्ष्मीनारायणाय नमः. लक्ष्मीनारायण नीराञ्जनं समर्पयामि. ॐ कर्पूरदीपं सुमनोहरं प्रभो ददामि ते देवरवरप्रसीद भो. पापान्धकारं तरितं निवारय, प्रज्ञानदीपं मनसि प्रदीपय. श्रीलक्ष्मी वरलक्ष्मीनारायणाय नमः. कर्पूरार्तिकं समर्पयामि. अथ प्रार्थनाख्यं कर्म करिष्ये. आपादबलिपर्यन्तां गुरुणाम् आकृतिं स्मरेत्, तेन विघ्नविनश्चिञ्चित सिद्ध्यञ्चित मनोरथाः. गुरुभ्यो नमः. प्रार्थनां समर्पयामि. अभीप्सार्थित्यर्थं पूजिते यस्वरेरपि सर्वविघ्नहरे तस्मै गणाधिपते नमः. महागणपते नमः. प्रार्थनां समर्पयामि. कलशकीर्तिमायुश्च प्रज्ञा मेधां श्रियं भगं योग्यतां पापहानिं च पुण्यवृद्धिं च साधेत्. कलशाभिमानदेवताभ्यो नमः. प्रार्थनां समर्पयामि. प्रदक्षिणपदे पदे पापोऽहं पापकर्माणां पापात्मा पापसम्भव पाहि मां कृपया देवा शरणागतवत्सल. अन्यथा शरणं नास्ति त्वमेव शरणं मम, तस्मात् कारुण्यभावेन रक्ष रक्ष परमेश्वरे. ॐ पद्मासने पद्मकरे सर्वलोकैकपूजिते नारायणप्रिये देवी सुप्रीता वरदा भव. श्रीवरलक्ष्मीनारायणाय नमः. नमस्कारं समर्पयामि. ॐ दीर्घमायुर्धनं धान्यं सौमङ्गल्यं च सुभद्रकां देहि ह देवि सुप्रीते पशुरत्नादिसम्पदः. श्रीवरलक्ष्मीनारायणाय नमः. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಅವಳು ವಿಶೇಷವಾದ ನಮ್ಮ ಈ ಸಂಸ್ಥೆದಗಳು, ಅಂಚಮುಲ್ಪ ಪರಿಸರದಗಳು, ಗ್ರಾಮಸ್ಥರ ಮಾತು ಇತ್ತಂತೂ ವಿಶೇಷವಾದ ಆ ವರಲಕ್ಷ್ಮೀನಾರಾಯಣ ದೇವರನ್ನು ವಿವಾಹನಂತನೋ ದಿನಂತಾನಿ ಇನಿಗೆ ನಮ್ಮ ಮಾಂತಿರ್ಲ ಒಟ್ಟುಗು ಆ ದೇವರಿನ ಕಲಶ ಮಧ್ಯೆ ಉಂಟು ಆವಾಹನೆ ಅಂತಂತು ಆ ಕಲಶ ಉಂಟು ಆ ದೇವರನ್ನು ನಮ್ಮ ಮನಸ್ಸಿಡು ಚಿಂತನೆ ಅಂತಂತು ಆ ದೇವರನ್ನ ಪೂಜೆ ಮಂತ ಆ ಮಂತ್ನ ಸೇವೆಡು ದಾದಾಳ್ಳ ನಿನಾತಿರಿಕ್ತ ದೋಷಗಳಿತ್ತಂಡ ಐಕ್ ಮಾತ ನಂಗೆ ಕ್ಷಮೆ ಕೊಡ್ದು ನಮ್ಮ ಕುರಿಂಚಿತಿ ಆ ಸೇವೆನ ಆ ದೇವಿ ಸಂಪೂರ್ಣ ಸ್ವೀಕಾರ ಅಂತಂತು ನಮ್ಮ ಇಷ್ಟಾರ್ಥ ಅನುಗ್ರಹಿಸಿತೆ. ನಕಲು ಬೇತೆ ಬೇತೆ ರೀತಿಯ ಭಕ್ತಾದಿಗಳು ಆ ದೇವರ ಪ್ರಾರ್ಥನೆ ಅಂತಿಪರ್ವ ಐನ ಮಾಂತ ಆ ದೇವರ ಅಕ್ಳಿಗೆ ಅನುಗ್ರಹ ಅಂತತೆ ಮಿತ್ತಿಗೆ ಎನಿಗ ಆ ದೇವರನ್ನ ಕೈತು ನಮ್ಮ ಆ ದ್ವಾ ದಾರನ ಗೆತಂತು ಕಟ್ನಾಡಿಗೆ ನಂಕ ಆ ದೇವಿ ನಂಕ ರಕ್ಷಣೆ ಅಂತತೆ ಮಿತ್ತಿ ನಂಕ ಮಾಂತ್ರಿಗ್ಲ ಆಯುರಾರೋಗ್ಯನ ಕಣಿಸೋಡು. ನಮ್ಮ ನಮ್ಮ ಪಿಂಚಿತ್ತಿ ಉದ್ಯೋಗ ವ್ಯವಹಾರಂಗಳೇನು ವ್ಯಾಪಾರಂಗಳೇನು ಬಂತ ಅಭಿವೃದ್ಧಿಪಡಿಸೋದು. ಅಂಚೆನೆ ನಮ್ಮ ಇಲ್ಲಂತೂ ಆ ಪೊಂಜೋಳಿಗೆ ಮಾಂತ ಸೌಭಾಗ್ಯನ್ನ ಅನುಗ್ರಹಿಪುಡು. ಅಂಚೆನೆ ಆ ವಿವಾಹ ಬತ್ನ ಜೋಳಿಗ್ಲ ಪೊಣ್ಣು ಜೋಕ್ಳಿಗ್ಲ ಮಾತ ಶೀಘ್ರವಾದ ವಿವಾಹ ಭಾಗ್ಯನ್ನ ಅನುಗ್ರಹಿಪುಡು. ಆ ಎಲ್ಲಿ ಜೋಕ್ಳಿಗೆ ಮಾತ ಎಡ್ಡೆ ವಿದ್ಯಾ ಬುದ್ಧಿನ ಅನುಗ್ರಹಿಪುಡು. ಅಂಚೆನೆ ಮಿತ್ತಿಗೆ ನಮ್ಮನ್ನು ಮಾತೆಡನ್ನ ರಕ್ಷಣೆ ಮಾಡ್ಪುಣ ಪುಣ್ಯಕೀರ್ತಿ ಆ ವರಲಕ್ಷ್ಮೀ ನಾರಾಯಣ ದೇವರಿಗೆ ಸೇರಿದ ಪಂತ ಪ್ರಾಮಿ ದೇವರೇ. ಪದ್ಮಕರೇ ಪೂಜಿತೆ ನಾರಕೇತಾ ಭವ ಸರ್ವದಾ ವರದಾಂಚ ಶುಭಾಂ ಪದ್ಮದ್ವಯಾ ಸಕ್ತ ಚತುರ್ಭುಜಾಂ ನಾನಾಭರಣ ದೀಪ್ತಾಂಗಿಂ ಧ್ಯಾಯೇ ಪದ್ಮೋಪರಿಸ್ಥಿತಾಂ. ಸಿದ್ಧಲಕ್ಷ್ಮೀ ಮೋಕ್ಷಲಕ್ಷ್ಮೀ ಜಯಲಕ್ಷ್ಮೀ ಸರಸ್ವತಿ ಶ್ರೀಲಕ್ಷ್ಮೀ ವರಲಕ್ಷ್ಮೀ ಚ ಪ್ರಸನ್ನ ಭವ ಸರ್ವದಾ. ವರಾಂಕುಶೋಪಾಶಮ ಭೀತಿ ಮುದ್ರಾಂ ಕರೈರ್ವಂದೀಂ ಕಮಲಾಸ್ತನಸ್ತಾಂ ನೇತ್ರಾಂ ಭಜೇಹಂ ದೂರೋ ಶಂಖ ಚಕ್ರದಮನಿತಾಂ ಶಾಂ ಧ್ಯಾಯೇ ದುರ್ಗಾ. ಓಂ ಸುವರ್ಣವೃದ್ಧಿಂ ಕುರ್ಮೇ ಗೃಹೇ ಶ್ರೀಃ ಮೇ ಗೃಹೇ ಶ್ರೀ ವಿಭೂತಿವೃದ್ಧಿಃ. ಶ್ರೀವರಲಕ್ಷ್ಮೀನಾರ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಶ್ರೀ ವರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಸುಚರಿತ ಏವಂ ಗುಣ ವಿಶೇಷಣ ವಿಶಿಷ್ಟಾಯಾಂ ಶುಭ ಪುಣ್ಯತಿಥೌ ಮಮ ಸಹಕುಟುಂಬಸ್ಯ ಕ್ಷೇಮಸ್ಥೈರ್ಯ ವಿಜಯ ಆಯುರಾರೋಗ್ಯ ನಂದ ಐಶ್ವರ್ಯ ಅಭಿವೃದ್ಧ್ಯರ್ಥಂ ದೋರ ಬಂಧನಾಖ್ಯ ದೋರ ಧಾರಣಾಖ್ಯಂ ಕರ್ಮ ಕರಿಷ್ಯೆ. ಯಾನ್ ಪಂಡ ಅಂಚೆ ನಿಕ್ಲು ಪನೊಡು. ಅವ ಆ ದಾರಡು ದೇವರನ್ನ ನೆನಪಡು, ದೇವರಿನ ತೂಡು, ಆ ದಾರಡು ದೇವರಿನ ತೂಡು. ಓಂ ದಾರಿದ್ರ್ಯ ಸಾಗರೆ ಮಗ್ನ ಭೀತಾಹಂ. ನಿಕ್ಲ ಪನ್ನಿ. ದಾರಿದ್ರ್ಯ ಸಾಗರೆ ಮಗ್ನ ಭೀತಾಹಂ ಭವಭೀತಿಭಿಃ ದೋರಂ ಗೃಹ್ಣಾಮಿ ಕಮಲೆ ಮಮಾಭಿಷ್ಟ ಪ್ರದಾ ಭವ. ವಿವಾಹ ಪಣಂಚಿನ ಲಕ್ಷ್ಮೀ ವರಲಕ್ಷ್ಮೀ ದೇವಿಯನ್ನೇ ಮನಸ್ಸಿಗೆ ಪ್ರಾರ್ಥನೆ ತೋಡೆ ಅಣ್ಣ. ತನ ಐಕೆ ನಮಸ್ಕಾರ ಮಾಡಿ, ಕೈಲಿತ್ತನ ದಾರಿಗೆ ನಮಸ್ಕಾರ ಮಾಡಿ. ಕಮಲೆ ದೋರ ರೂಪೇಣ ಸ್ಥಿತೆ ಸರ್ವಾಘ ಹಾರಿಣಿ ನಮಸ್ ನಮಃ ತ್ರೈಲೋಕ್ಯ ಜನನಿ ದಾರಿದ್ರ್ಯಂ ಮೇ ನಿವಾರಯ. ಅಂಚೆ ನಮಸ್ಕಾರ ಮಾಡಿ ಕೈಗೆ ಬಂದಿದೆ. ನಾನು ಐನ್ ಪತ್ತೊಂದು ಪ್ರಾರ್ಥನೆ ಮಾಡಿದೆ. ರಕ್ಷಾಂ ಗುರು ಮಹಾಭಾಗೆ ವರ್ಧಯಸ್ವ ಮಮ ಶ್ರಿಯಂ ಪುತ್ರಾನ್ ದೇಹಿ ಯಶೋ ದೇಹಿ ಸೌಖ್ಯಂ ಸೌಭಾಗ್ಯ ಏವ ಚ. ದೋರ ಸನ್ನಿತಾಯೈ ನಮಃ. ಅನ ಕೈ ಕಟ್ಟನೆ ಅವ ಕ್ಷೀರೋದಾರ್ಣವ ಸಂಭೂತೆ ಕ್ಷೀರೋದಾರ್ಣವ ಸಂಭೂತೆ. ಕ್ಷೀರೋದಾರ್ಣವ ಸಂಭೂತೆ కుంకుమాక్తం సుదోరకం బధ్నామి వరదే దేవి ధనం ధాన్యం చ దేహి మే. ద్వాదశ గ్రంథి సంయుక్తం కృతం ద్వాదశ తంతుభిః ధారయామి మహాదేవి సూత్రంతే ಸರ್ವಮಂಗಲೇ. ಅಣ್ಣ ಅಂತ ಕಟ್ಟದಾಂಡ ನನ್ನ ದುಂಬದ ಇತ್ತಂಡ ಮಾತ ಗಿರ್ಪ್ಲೆ ಕೈ ಇತ್ತಂಡ ಆಗ್ಲೆ ಪಳ್ಳೆ. ದಾಮೋದರಿ ನಮಸ್ತೇಸ್ತು ನಮಸ್ತೆ ಲೋಕನಾಯಿಕೆ ನಮಸ್ತೇಸ್ತು ಮಹಾಲಕ್ಷ್ಮಿ ತ್ರಾಹಿಮಾಂ ಪರಮೇಶ್ವರಿ. ನನ್ನ ದೇವರನ್ನು ಪ್ರಾರ್ಥನೆ ಬಂದೋಣೆ. ದೇವಿ ಸರ್ವ ಜಗದ್ರೂಪೆ ದೇವತಾನ ದೇವತಾ ನಾಮ ಅಭಿಷ್ಠದೆ ಪುಷ್ಪಾಂಜಲಿ ಪ್ರದಸ್ಯಾಮಿ ಸರ್ವಸಿದ್ಧಿ ಪ್ರದಾಯಿನಿ ಶ್ರೀ ವರಮಹಾಲಕ್ಷ್ಮೀ ನಾರಾಯಣಾಯ ನಮಃ. ಪುಷ್ಪಾಂಜಲಿಂ ಸಮರ್ಪಯಾಮಿ. ಓಂ ಅಣ್ಣ. ಓಂ ವಿಶ್ವೇಶ್ವರಿ ಪ್ರಸನ್ನಾರ್ಘ್ಯಂ ಕರ್ಮ ಕರಿಷ್ಯೆ. ಓಂ ವಿಶ್ವೇಶ್ವರಿ ಮಹಾ ಅಣ್ಣ ವಿಶ್ವೇಶ್ವರಿ ಮಹಾದೇವಿ ಬೃಂಗಲೇ ಸುಲಕ್ಷಣೆ ಸರ್ವೇಶ್ವರ ಪದೇ ದೇವಿ ಗ್ರಹಣಾರ್ಘ್ಯಂ ಪ್ರಸಿದ್ಧಮೇ ಶ್ರೀ ವರಮಹಾಲಕ್ಷ್ಮೀ ನಮಃ. ಓಂ ಮಹಾಲಕ್ಷ್ಮೀ ನೀರಾಕಿ. ಮಹಾಲಕ್ಷ್ಮೀ ಚ ವಿದ್ಮಹೇ ವಿಷ್ಣುಪತ್ನಿ ಧೀಮಹಿ ತನ್ನೋ ಲಕ್ಷ್ಮೀ ಪ್ರಚೋದಯಾತ್. ನೀರಾಕಿ. ಓಂ ವಿಶ್ವೇ ಮೂರು ಸರ ವಿಶ್ವೇಶ್ವರಿ ಮಹಾದೇವಿ ಭೃಂಗವೇ ಸುಲಕ್ಷಣೆ ಸರ್ವೇಶ್ವರ ಪ್ರದೇ ದೇವಿ ಗ್ರಹಣಾರ್ಘ್ಯಂ ಪ್ರಸಿದ್ಧ ವಿಶ್ವರ ಮಹಾಲಕ್ಷ್ಮೀ ನಮಃ. ಓಂ ಮಹಾವಿಷ್ಣುಪತ್ನೇ ವಿದ್ಮಹೇ ಮಹಾಲಕ್ಷ್ಮೀ ಧೀಮಹಿ ತನ್ನೋ ಲಕ್ಷ್ಮೀ ಪ್ರಚೋದಯಾತ್. ಇದಮರ್ಘ್ಯಂ ಇಬ್ಬರಿಗೆ ಇನ್ನೊಂದು ಸರಿ. ಓಂ ವಿಶ್ವೇಶ್ವರಿ ಮಹಾದೇವಿ ಭೃಂಗವೇಣಿ ಸುಲಕ್ಷಣೆ ಸರ್ವೇಶ್ವರಿ ಪ್ರದೇ ದೇವಿ ಗ್ರಹಣಾರ್ಘ್ಯಂ ಪ್ರಸಿದ್ಧ ಪ್ರಸೀದ ಮೇ ಶ್ರೀವಲಕ್ಷ್ಮೀನಾರಾಯಣ ನಮಃ. ಪ್ರಸನ್ನಾರ್ಘ್ಯಂ ಸಮರ್ಪಯಾಮಿ. ಛತ್ರಂ ಸಮರ್ಪಯಾಮಿ, ಚಾಮರಂ ಸಮರ್ಪಯಾಮಿ, ನೃತ್ಯಂ ಸಮರ್ಪಯಾಮಿ, ಗೀತಂ ಸಮರ್ಪಯಾಮಿ, ಭಜನಂ ಸಮರ್ಪಯ, ಸಮಸ್ತ ರಾಜೋಪಚಾರ ಪೂಜಾಂ ಸಮರ್ಪಯಾಮಿ. ಓಂ ಯಸ್ಯ ಸ್ಮೃತ ಪುಷ್ಪವಲ್ಲಿ. ಓಂ ಯಸ್ಯ ಸ್ಮೃತ ತಪೋ ಪೂಜ ಪುಷ್ಪ ಯಸ್ಯ ಸ್ಮೃತ ತಪೋ ಪೂಜ ಕ್ರಿಯಾದಿಶೋ ನ್ಯೂನಂ ಸಮರ್ಪೀರಾತಿ. ओम यस्य स्मृतः तपो भोजक्रियादिषु नूनं संवृणनाम्याति सत्यो वन्दे नमच्युतं मन्त्रहीनं क्रियाहीनं भक्तिहीनं जनार्दन. ನಾವೆಲ್ಲ ಸೇರಿ ಮಾಡು. ಓಂ ಯಸ್ಯ ಸ್ಮೃತಃ ಮುಕ್ತ ತಪೋ ಜಗ್ಯಾದಿಷು ನ್ಯೂನಂ ಸಪ್ರತಾಂ ನ್ಯೂನಂ ಸಪ್ರತಾಂ ದೇವಿ ನ್ಯೂನಂ ಸಪ್ರತಾಂ. ಯಸ್ಯ ಸ್ಮೃತಃ ಮುಕ್ತ ತಪೋ ಜಗ್ಯಾದಿಷು ನ್ಯೂನಂ ಸಪ್ರತಾಂ ದೇವಿ ವರವಾಗ್ನೆ. ಯಸ್ಯ ಸ್ಮೃತಃ ಮುಕ್ತ ತಪೋ ನ್ಯೂನಂ ಸಪ್ರತಾಂ ದೇವಿ ಕಾಯೇನ ವಾಚಾ ಮನಸೇಂದ್ರಿಯೈರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರತ್ಯೇಕ ಭವಾನ್ ಕರೋಮಿ ಯತ್ ಸಕಲಂ ಪರಸ್ಮೈ ನಾರಾಯಣ ಸಮರ್ಪಯಾಮಿ. ಅನೇನ ಯಜಮಾನ ಉದ್ದೇಶ ಮಮ ಹಿಡ್ಕೊಳ್ಳಿ. ಅನೇನ ಯಜಮಾನ ಉದ್ದೇಶ ಮಹಾಜನ ಉದ್ದೇಶ ಯಥಾಶಕ್ತ್ಯಾ ಪೂಜಾ ಪ್ರಣಯ ಭಗವಾನ್ ಸರಸ್ವತಿ ಶ್ರೀ ಲಕ್ಷ್ಮೀ ನಾರಾಯಣ ದಿವ್ಯ ಚರಣಾರಧ್ಯೋಃ ಅರ್ಥದಂ ತಸ್ಸ ಬ್ರಹ್ಮಾರ್ಪಣಂ ಭವತು. ಹಿಡ್ಕೊಳ್ಳಿ. ಪೂಜಾ ಕಾಲೇ ಮಂತ್ರ ತಂತ್ರ ಸ್ವರವರ್ಣ ಅಕ್ಷರ ಲೋಪ್ರಾಯಸ್ತಾರ್ಥಂ ನಾಮತ್ರಯಜಪಂ ಕರಿಷ್ಯೆ. ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ. ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ. ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ನಾರಾಯಣಾಯ ನಮಃ. ಓಂ ತದ್ವಿಷ್ಣೋಃ ಪರಮಂ ಪದಂ ದಿವಿ ಇವ ಚ ದುರಾತಾತಂ ದತ್ತಿ ಪ್ರಾಕಾಶೇ ಬನ್ನಿಮರ್ಮಜಾಗ್ವಾನ್ ಸಸಮಿತದೆ ವಿಷ್ಣೋರ್ಯತ್ಪರಂ ಪದಂ ಯಾನ್ಸ ದೇವಗಣಾಃ ಸರ್ವೇ ಪೂಜಾಮಾದಾಯ ವಸ್ಕೃತಾಂ ಇಷ್ಟಕಾರ್ಯ ಸಿದ್ಧರ್ಥಮಲರಾಗಮನಾಯ ಚ ಅವಾನುಯಾನಾಮಿ ನ ಜಾನಾಮಿ ವಿಸರ್ಜನಂ ಪೂಜಾಮೃದಾನಾಮಿ ಕ್ಷಮಸ್ಸ ಪುರುಷೋತ್ತಮೇ ಕ್ಷಮಸ್ಸ ಪರಮೇಶ್ವರಿ. ಓಂ ಶ್ರೀ ವರಲಕ್ಷ್ಮೀ ನಾರಾಯಣಾಯ ನಮಃ. ಯಥಾ ಯಥಾ ಸ್ಥಾನಮದ್ವಾಸಯಾಮಿ ಸ್ವಾಮಿ ಪ್ರಸಾದಂ ದೇಹಿ. ತುಳಸಿ ಹೂವನ್ನು.